ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 18/1/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಪಿತಾ ಶ್ರೀಜಿ ಪಂಡ ಬ್ರಹ್ಮವಾಪನ ಪುಣ್ಯ ಸ್ಮೃತಿತ ದಿನದ ನಿತಿರಿಪೇರೆ ಬಾಪ್ದಾದನ ಮಧುರ ಮಹಾವಾಕ್ಯ. ಪ್ರಶ್ನೆ: ಭವಿಷ್ಯಕ್ಕಾದ ಜೋಕುಲು ಬಾಬನ ಜೊತೆ ವಾ ವ್ಯಾಪಾರನು ಮಲ್ತದಿರು, ಆ ವ್ಯಾಪಾರದ್ದು ಸಂಗಮಡು ವಾ ಲಾಭ ಉಂಡು? ಉತ್ತರ: ದೇಹ ಸಹಿತ ಓ ಪೂರ ಕೈಪೆತನುಂಡೋ ಅವು ಮಾತೆಲ್ಲ ಬಾಬಗ ಅರ್ಪಣೆ ಮಲ್ಪು. ಬಾಬಗ ಪನ್ಲೆ, ಬಾಬಾ ಎಂಕುಲು ಇರೆರ್ದು ಮಾತೆಲ್ಲ ಪಡೆಯುಂಡ ಪಂಡ ಭವಿಷ್ಯದ ವಿಷಯನ ಮಾತೆಲ್ಲ ಪಡೆಯುಂಡ. ಇಂದು ಆದುಂಡು ಮಾತಿರ್ದಲ ಎಡ್ಡೆ ವ್ಯಾಪಾರ. ಇಂದೆರ್ದು ನಿಕಲ್ನವು ಬಾಬನ ತಿಜೋರಿಡು ಮಾತಲ ಸುರಕ್ಷಿತ ಆದ ಉಂಡು. ಅಂಚೆನೆ ಅಪಾರ ಖುಷಿ ಸಿಕ್ಕುಂಡು. ಇತ್ತೆ ಮುಲ್ಪ ಎಂಕುಲು ಒಂತೆ ಸಮಯ ಉಲ್ಲ ಕೂಡ ನಮ್ಮ ರಾಜಧಾನಿ ಡುಪ್ಪು. ನಿಕಲೆಗ್ ಏರೇ ಪಂಡರ ಏರೇ ಕೇಂಡಲ ಪನ್ಲೆ, ವಾಹ್ ಎಂಕುಲಂತೂ ಬೇಹದ್ದುದ ಬಾಬನ ಬೇಹದ್ದುದ ಸುಖದ ಆಸ್ತಿನ ಪಡೆಯೊಂದುಲ್ಲ. ಇತ್ತೆಂಕುಲು ಎವರ್ ಹೆಲ್ದಿ ಎವರ್ ವೆಲ್ದಿ ಆವೊಂದುಲ್ಲ. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲೆಗ್ ತೆರಿಪವೇರು. ಮಧುರ ಜೋಕ್ಲೆ ಏಪ ಮುಲ್ಪ ಬತ್ತದು ಕುಲ್ವರ್ ಪಂದಿತ್ತುಂಡ ಆತ್ಮಾಭಿಮಾನಿಯಾದ ಬಾಬನ ನೆನಪುಡು ಕುಲ್ಲುಲೆ. ಈ ಅಟೆನ್ಷನ್ ನಿಕಲೆಗ್ ಸದಾ ಕಾಲಗಾದುಪ್ಪೋಡು. ಓಡೆ ಮುಟ್ಟ ಜೀವನ ಮಲ್ತೊಂದುಪ್ಪರು ಬಾಬನ ನೆನಪು ಮಲ್ತೊಂದುಪ್ಪೋಡು. ನೆನಪು ಮಲ್ಪುಜರ್ ಪಂದಿತ್ತುಂಡ ಜನ್ಮ ಜನ್ಮಾಂತರದ ಪಾಪ ಕಟ್ ಆಪುಜಿ. ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಮಾತಾ ರಹಸ್ಯದ ಸ್ವದರ್ಶನ ಚಕ್ರ ನಿಕಲ್ನ ಬುದ್ಧಿಡು ತಿರುಗೊಂದುಪ್ಪೋಡು. ನಿಕುಲು ಲೈಟ್ ಹೌಸ್ ಆದುಲ್ಲರತ್ತೆ. ಒಂಜಿ ಕಣ್ಣುಡು ಶಾಂತಿಧಾಮ, ಕುಡೊಂಜಿ ಕಣ್ಣುಡು ಸುಖಧಾಮ ಕುಲ್ಲುಂಡು. ಕುಲ್ಲೊಂದು ಲಕ್ಕೊಂದು ನಡತೊಂದು ಬಲ್ತೊಂದು ನಿಕ್ಲೇನೆ ನಿಕುಲು ಲೈಟ್ ಹೌಸ್ ಪಂದು ತೆರಿಯೊನ್ಲೆ. ನಿಕ್ಲೇನೆ ನಿಕುಲು ಲೈಟ್ ಹೌಸ್ ಪಂದು ತೆರಿಯೊನ್ನೆರ್ದವರ ನಿಕಲ್ನ ಕಲ್ಯಾಣನು ಮಲ್ಪರು. ಅಂಚೆನೆ ಬೇತೆಕಲ್ನ ಕಲ್ಯಾಣನು ಮಲ್ಪುಲೆ. ಬಾಬಾ ಬೇತೆ ಬೇತೆ ಯುಕ್ತಿನ ಪನ್ಪೆರು. ಎರಾಂಡಲ ಮಾರ್ಗೊಡು ತಿಕ್ಕೆರಡು ಅಕ್ಲೆಗ್ ತೆರಿಪಲೆ. ಇಂದು ದುಃಖಧಾಮವಾದುಂಡು, ಶಾಂತಿಧಾಮ ಸುಖಧಾಮಗು ಪೈರೆ ಇಷ್ಟ ಮಲ್ತೊಂದುಲ್ಲರ. ಸೂಚನೆಯನ್ನು ಕೊರಡಾಪುನು. ಲೈಟ್ ಹೌಸ್ ಸಹ ಸೂಚನೆಯನ್ನು ಕೊರ್ಪುಂಡತ್ತೆ. ಮಾರ್ಗೊನು ತೋಜಿಪೌಂಡು. ನಿಕ್ಲೆಗ್ಲ ಸುಖಧಾಮ ಶಾಂತಿಧಾಮದ ಮಾರ್ಗೊನು ಪನೋಡು. ದಿನ ರಾತ್ರಿ ಈ ಇಂದೇ ಗುಂಗುಡುಪ್ಪೊಡು. ಯೋಗದ ಶಕ್ತಿರ್ದು ಎಂಕುಲು ಏರೆಗ್ ಬೋಡಾಂಡಲ ಒಂತೆ ಅಂಡಲ ತೆರಿಪದು ಕೊರಿಯರ್ಡ ಅಕಲೆಗ್ ತಕ್ಷಣ ಬಾಣ ನಾಟದು ಉಡ್ಪುಂಡು. ಏರೆಗ್ ಬಾಣ ನಾಟುಂಡು ಅಕಲು ಒರಾನೆ ಗಾಯಾಲು ಆಪೆರು. ಸುರುಕು ಗಾಯಾಲು ಆಪೆರು. ಐದು ಬೊಕ್ಕ ಬಾಬಾನ ಜೊತೆಗೆ ಬರ್ಪೆರು. ಬಾಬಾಗ್ ಪ್ರೀತಿರ್ದು ಎಂಕುಲು ಜೋಕುಲು ನೆನಪು ಮಲ್ಪುವ. ಬಾಬಾಗ್ಲ ಸಹ ಆಕರ್ಷಣೆ ಆಪುಂಡು. ಕೆಲವು ಜೋಕುಲಂತೂ ಒಂತೆಲ ನೆನಪು ಮಲ್ಪುಜೆರು. ಅಪಗ ಬಾಬಾಗ್ ದಯೆ ಬರ್ಪುಂಡು. ಆಂಡಲ ಸಹ ಪನ್ಪೆರು ಮಧುರ ಜೋಕುಲೆ ಉನ್ನತಿನ ಪಡೆಯೊಂದು ಉಪ್ಪುಲೆ. ಪುರುಷಾರ್ಥಡು ನಂಬರ್ 1 ಪೋಡು. ಪತಿತ ಪಾವನ ಸದ್ಗತಿದಾತ ಒರಿ ಬಾಬಾ ಆದುಲ್ಲೆರು. ಆ ಒರಿ ಬಾಬನೇ ನೆನಪು ಮಲ್ಪುಲೆ. ಕೇವಲ ಬಾಬನತ್ತು ಜೊತೆ ಜೊತೆ ಮಧುರವಾಯಿನ ಅಂಚಿನ ಇಲ್ಲುನ್ಲ ನೆನಪು ಮಲ್ಪೋಡು. ಕೇವಲ ಮಧುರವಾಯಿನ ಇಲ್ಲುನು ಮಾತ ಆಸ್ತಿಲ ಸಹ ಒಪ್ಪೋಡು. ಆ ಕಾರಣ ಸ್ವರ್ಗ ಧಾಮನು ನೆನಪು ಮಲ್ಪುಲೆ. ಪಂಡ ಇಲ್ಲದ ಜೊತೆಗೆ ಆಸ್ತಿಲ ನೆನಪು ಮಲ್ಪೋಡು. ಅಪಗ ಸ್ವರ್ಗಧಾಮನು ಲ ನೆನಪು ಮಲ್ಪೋಡು. ಬಾಬಾ ಬೈದೆರು ಮಧುರ ಮಧುರ ಜೋಕ್ಲೆನ್ ಪರ್ಫೆಕ್ಟ್ ಮಲ್ಪರೆಗ್ ಪ್ರಾಮಾಣಿಕರಾದ ಸತ್ಯತೆ ಹಿಡ್ದು ತಮ್ಮನ್ನು ಚೆಕ್ ಮಲ್ತೊನೊಡಾಪುನು. ಎಂಕುಲು ಓಡೆ ಮುಟ್ಟ ಪರ್ಫೆಕ್ಟ್ ಆದುಲ್ಲ. ಪರ್ಫೆಕ್ಟ್ ಆಪುನಂಚಿನ ಯುಕ್ತಿನ ಬಾಬಾ ತೆರಿಪದು ಕೊರ್ಪೆರು. ಮುಖ್ಯವಾಯಿನ ಕೊರತೆಯಾದುಂಡು ದೇಹಾಭಿಮಾನ. ದೇಹಾಭಿಮಾನನೇ ಅವಸ್ಥೆನು ದುಂಬುಕೊನೆರೆ ಬುಡ್ಪುಜಿ. ಆ ಕಾರಣ ದೇಹನು ಸಹ ಮರಪಡಾಪುನು. ಬಾಬಾಗ್ ಜೋಕುಲ್ನ ಪ್ರತಿ ಏತೊಂಜಿ ಪ್ರೀತಿ ಉಪ್ಪುಂಡು. ಬಾಬಾ ಜೋಕುಲೆನು ತೂದು ಖುಷಿ ಪಡೆಪೆರು. ಜೋಕುಲು ಸಹ ಆತೊಂಜಿ ಖುಷಿ ಟುಪ್ಪೆರು. ಬಾಬನ್ ನೆನಪು ಮಲ್ತದು ಉಲಾಯ್ಡು ಗದ್ಗತಿ ಆಪೆರು. ಪಂದ್ರ ರೋಮಾಂಚನ. ದಿನ ಪ್ರತಿದಿನ ಖುಷಿತ ನಶೆ ಏರೊಂದುಪ್ಪೊಡು. ಖುಷಿತ ನಶೆ ನೆನೆಪುದ ಯಾತ್ರೆಡುಪ್ಪುನಗ ಅವು ನಿಧಾನ ನಿಧಾನವಾದ್ ಏರುಂಡು. ಸೋಲು ಗೆಲುವು ಆವೊಂದು ಆವೊಂದು ಐರ್ದ್ ಬೊಕ್ಕ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಕಲ್ಪದ ಪಿರೋದ ತರಹ ತಮ್ಮ ತಮ್ಮ ಪದವಿನ್ ಪಡೆಯುವರು. ಬಾಪ್ದಾದ ಜೋಕುಲ್ನ ಸ್ಥಿತಿನ್ ಸಾಕ್ಷಿಯಾದ್ ತೂವೊಂದುಪ್ಪೆರ್. ಅಂಚನೆ ತಿಳುವಳಿಕೆನ್ ಕೊರೊಂದುಪ್ಪೆರ್. ಬಾಪ್ದಾದಗಲ ಜೋಕುಲ್ನ ಪ್ರತಿ ಮಸ್ತ್ ಪ್ರೀತಿ ಉಂಡು. ದಯಪಂಡ ಕಲ್ಪ ಕಲ್ಪದ ಲವ್ಲಿ ಸರ್ವಿಸ್ನ್ ಮಲ್ತೊನುವೆರ್. ಅಂಚನೆ ಮಸ್ತ್ ಪ್ರೀತಿರ್ದ್ ಮಲ್ಪೆರ್. ಆಂಡ ಜೋಕುಲು ಒಂಜಿ ವೇಳೆ ಶ್ರೀಮತದ ಲೆಕ್ಕ ನಡಪುಜೆರ್ ಪಂಡಿತ್ತಂಡ ಬಾಬಾ ಎಂಚಿನ ಮಲ್ಪೆರೆಗ್ಲ ಸಾಧ್ಯ. ಬಾಬಾಗ್ ಮಸ್ತ್ ದಯೆ ಬರ್ಪುಂಡು. ಮಾಯೆ ಸೋಪದು ಬುಡ್ಪುಂಡು. ಐರ್ದ್ ಬೊಕ್ಕ ಬಾಬಾ ಐರ್ದ್ ಬೊಕ್ಕ ಲಕ್ಕದ್ ಉಂತದ್ ಬುಡ್ಪೆರ್. ಮಾತೆರೆರ್ದಲ ಮಧುರಾತಿ ಮಧುರ ಒರಿ ಬಾಬಾ ಆದುಲ್ಲೆರ್. ಏತ್ ಮಧುರ ಏತ್ ಪ್ರಿಯ ಭೋಲಾನಾಥ ಭಗವಂತ ಆದುಲ್ಲೆರ್. ಭೋಲಾನಾಥ ಒರಿಯೇ ಒರಿಯನನೇ ಪುದರಾದುಂಡು. ಮಧುರ ಜೋಕುಲೆ ಇತ್ತೆಂತು ಮಸ್ತ್ ಮಸ್ತ್ ವ್ಯಾಲ್ಯೂಯೇಬಲ್ ವಜ್ರ ಆವೊಂದುಲ್ಲರ. ವ್ಯಾಲ್ಯೂಯೇಬಲ್ ವಜ್ರ ವೈಡೂರ್ಯಲು ಒವು ಉಪ್ಪುಂಡು ಐನ್ ಸೇಫ್ಟಿಗೋಸ್ಕರ ಸದೈವ ಬ್ಯಾಂಕ್ಡ್ ದಿವಡಾಪುಂಡು ಪಂಡ ದೀಪೆರ್. ಎಂಕುಲು ಬ್ರಾಹ್ಮಣ ಜೋಕುಲು ಸಹ ವ್ಯಾಲ್ಯೂಯೇಬಲ್ ಆವೊಂದುಲ್ಲ. ವಾ ಶಿವಬಾಬನ ಬ್ಯಾಂಕ್ಡ್ ಸೇಫ್ಟಿಯಾದ್ ಕುಲ್ದರ ಅಪ್ ಇತ್ತೆ ನಿಕುಲು ಬಾಬನ ರಕ್ಷಣೆಡ್ ಅಮರ ಆವೊಂದುಲ್ಲರ್. ನಿಕುಲು ಕಾಳದ ಮಿತ್ತ್ ವಿಜಯನು ಪಡೆಯೊಂದುಲ್ಲರ್. ಶಿವಬಾಬನ ಜೊತೆಟ್ ಉಲ್ಲರ್ ಪಂಡ ಸೇಫ್ ಆದ್ ಬುಡಿಯರ್. ಬಾಕಿ ಶ್ರೇಷ್ಠ ಪದವಿಯನ್ನು ಪಡೆಯರಿಗೆ ಪುರುಷಾರ್ಥನು ಮಲ್ಪೊಡು. ಪ್ರಪಂಚಡು ಮನುಷ್ಯರನ ಕೈತಲ್ ಏತೇ ಧನ ಸಂಪತ್ತು ಉಪ್ಪು ಆಂಡ ಆ ಮಾತಲ ಸಮಾಪ್ತಿಯಾದ್ ಬಿಡ್ಪುಂಡು. ಓ ಸಹ ಓಲ ಒರಿಯುಜಿ ಪಂಡ ಓಲ ಒಪ್ಪುಜಿ. ಎಂಕುಲು ಜೋಕುಲ್ನ ಕೈತಲ್ ಇತ್ತೆ ಎಂಚಿನಲ ಇಜ್ಜಿ. ಈ ದೇಹಲ ಸಹ ಇಜ್ಜಿ ಇಂದೇನು ಸಹ ಬಾಬಾಗ್ ಕೊರ್ದು ಬುಡೋಡು. ಏರ್ನ ಕೈತಲ್ ಎಂಚಿನಲ ಸಹ ಇಜ್ಜಿ ಆಂಡಲ ಅಕಲ್ನ ಕೈತಲ್ ಮಾತಲ ಸಹ ಉಂಡು. ಪಂಡ ಏರ್ನ ಕೈತಲ್ ಎಂಚಿನಲ ಇಜ್ಜ ಅಕಲ್ನ ಕೈತಲ್ ಮಾತಲ ಪ್ರಾಪ್ತಿಯಾದ ಉಂಡು ಅಂತ ಅರ್ಥ. ನಿಕುಲು ಬೇಹದ್ದದ ಬಾಬನ ಜೊತೆಟು ವ್ಯಾಪಾರವನ್ನು ಮಲ್ತೊಂದುಲ್ಲರ. ಭವಿಷ್ಯ ಹೊಸ ಪ್ರಪಂಚಕ್ಕೋಸ್ಕರ ಪನ್ಪರ. ಬಾಬಾ ದೇಹ ಸಹಿತ ಎಂಚಿನ ಪೂರ ಕೊರತೆ ಉಂಡು ಮಾತೆಲ್ಲ ನಿಕುಲು ಕೊರ್ದು ಬುಡ್ಪಾರು. ಅಂಚನೆ ನಿಕ್ಲೆರ್ದು ಕೂಡ ಮಾತೆಲ್ಲ ದೇತೊನುವರು. ಅಂಚಾಂದ್ ನಿಕುಲು ಸೇಫ್ ಆದ್ ಬುಡ್ಪರ. ಮಾತಲ ಬಾಬನ ತಿಜೋರಿ ಸೇಫ್ ಆದುಂಡು. ಎಂಕುಲು ಜೋಕುಲ್ನ ಉಲಾಯಿಗ್ ಏತೊಂಜಿ ಖುಷಿ ಇಪ್ಪೊಡು. ಬಾಕಿ ಒಂತೆ ಸಮಯ ಉಂಡು ಕೂಡ ಎಂಕುಲು ನಮ್ಮ ರಾಜಧಾನಿ ಉಪ್ಪುವ. ನಿಕ್ಲೇನು ಏರಾಂಡಲ ಕೇಂಡೆಡ ಪನ್ಲೆ ವಾಹ್ ಎಂಕುಲು ಬೇಹದ್ದದ ಬಾಬರ್ದು ಬೇಹದ್ದದ ಸುಖದ ಆಸ್ತಿನ ಪಡೆಯೊಂದುಲ್ಲ. ಎವರು ಹೇಳ್ದಿ ಎವರು ಬೇಳ್ದಿ ಆವೊಂದುಲ್ಲ. ನಮ್ಮ ಮಾತಾ ಮನೋಕಾಮನೆಲು ಪೂರ್ಣಾಪುಂಡು. ಇಂಚಿನ ಬಾಬಾ ಏತ್ ಲವ್ಲಿ ಪ್ಯೂರ್ ಆದುಲ್ಲೆರ್. ಆರು ಆತ್ಮಲೆಗ್ ತನ್ನ ಸಮಾನ ಪವಿತ್ರವಾದ ಮಲ್ಪುವೆರ್. ಎಂಕುಲು ಏತ್ ಬಾಬಾ ನೆನಪು ಮಲ್ಪ ಆತೆ ಅಪಾರ ಲವ್ಲಿ ಆವೊಂದುಲ್ಲ. ದೇವತೆಲು ಏತ್ ಲವ್ಲಿ ಆದುಲ್ಲೆರ್. ಇಡೆ ಮುಟ್ಟ ಅಕ್ಲ್ನ ಜಡ ಚಿತ್ರದ ಎದುರುಡು ಪೂಜೆ ಆವೊಂದಿತ್ತುಂಡು. ಅಂಚಾಂದ್ ಇತ್ತೆ ನಿಕುಲು ಜೋಕುಲು ಈತ್ ಲವ್ಲಿ ಆದುಪ್ಪೊಡಾಪುಂಡು. ಒವ್ವೇ ದೇಹದಾರಿ ಒವ್ವೇ ವಸ್ತುಲು ಅಂತಿಮಡು ನೆನಪುಗು ಬರ್ರೆ ಬಲ್ಲಿ. ಬಾಬಾ ನಿಕ್ಲೆರ್ದಂತೂ ಇರೆರ್ದಂತೂ ಎಂಕ್ಲೆಗ್ ಮಾತಲ ತಿಕ್ಕಿದು ಬುಡ್ಡು. ಮಧುರ ಜೋಕುಲೆ ತಮ್ಮ ಜೊತೆಟ್ ಪ್ರತಿಜ್ಞೆಯನ್ನು ಮಲ್ಪೊಡು. ಎಂಕ್ಲೆರ್ದು ಒವ್ವೇ ವಿಕರ್ಮಲು ಆಯರೆ ಬಲ್ಲಿ. ಒಯ್ದು ಮನಸ್ಸು ಉಲಾಯಿಗ್ ತಿನ್ನೊಂದುಪ್ಪುಂಡು. ಆ ಕಾರಣ ಏತ್ ಸಾಧ್ಯನೋ ಆತ್ ನಿಕ್ಲೆನ್ ಸುಧಾರಣೆ ಮಲ್ತೊನೊಡು. ಶ್ರೇಷ್ಠ ಪದವಿಯನ್ನು ಪಡೆಯುವ ಪುರುಷಾರ್ಥನು ಮಲ್ಪೊಡು. ನಂಬರ್ ವಾರ್ ಅಂತೂ ಇತ್ತದೇ ಉಲ್ಲರು. ವಜ್ರೊಡ್ಲ ಸಹ ನಂಬರ್ ವಾರ್ ಉಪ್ಪುಂಡತ್ತೆ. ಕೆಲವೆರಡ ಮಸ್ತ್ ಡಿಫೆಕ್ಟ್ ಆದುಪ್ಪೆರ್. ಕೆಲವರು ಸಂಪೂರ್ಣ ಪ್ಯೂರ್ ಆದುಪ್ಪೆರ್. ಬಾಬಲ ಸಹ ವಜ್ರದ ವ್ಯಾಪಾರಿ ಆದುಲ್ಲೆರತ್ತೆ. ಅಂಚಾಂದ್ ಬಾಬಾ ಒಂಜೊಂಜಿ ರತ್ನನು ತೂವೊಡಾಪುಂಡು. ಮುಲ್ಪ ವಾ ರತ್ನ ಉಂಡು ಇಂದೆಟ್ ಒವು ಡಿಫೆಕ್ಟ್ ಉಂಡು. ಎಡ್ಡೆಡ್ಡೆ ಪವಿತ್ರ ರತ್ನಲು ಬಾಬನು ಮಸ್ತ್ ಪ್ರೀತಿರ್ದು ತೂಪೆರ್. ಎಡ್ಡೆಡ್ಡೆ ಪವಿತ್ರ ರತ್ನನು ಬಂಗಾರದ ಡಬ್ಬಿಡ್ ಪಾಡ್ದು ದಿಯೋಡಾಪುಂಡು. ಜೋಕುಲು ಸಹ ಸ್ವಯಂ ತೆರಿಯುನರು ಯಾನ್ ವಾ ಪ್ರಕಾರದ ರತ್ನ ಆದುಲ್ಲೆ, ಎನಡ ವಾ ಡಿಫೆಕ್ಟ್ ಉಂಡು. ಇತ್ತೆ ನಿಕುಲು ಪನ್ಪರ್ ವಾಹ್ ಸದ್ಗುರು ವಾಹ್ ಏರ್ ನಮಕ್ ಈ ಸಾದಿನ ತೊಜಿಪೇರು. ವಾಹ್ ಅದೃಷ್ಟ ವಾಹ್ ವಾಹ್ ಡ್ರಾಮಾ ವಾಹ್ ನಮ್ಮ ಹೃದಯದ ಬರ್ಪುನು. ಧನ್ಯವಾದಲು ಬಾಬಾ ನಮಕ್ ನಮ್ಮ ರಡ್ಡು ಪುಂಡಿ ಅವಲಕ್ಕಿ ಪಂಡ ಬಜಿಲ್ನು ದೆತೊಂದು ನಮನ ಸೇಫ್ಟಿ ಇಂದೆರ್ದು ಭವಿಷ್ಯಡು 100 ಪಟ್ಟು ರಿಟರ್ನ್ ಕೊರ್ಪೆರು. ಅಂಡ ಇಂದೆಟ್ಲ ಜೋಕುಲು ಮಲ್ಲ ವಿಶಾಲ ಬುದ್ಧಿ ಇಪ್ಪೊಡು. ಜೋಕ್ಲೆಡ ಅಪಾರವಾಯಿನ ಜ್ಞಾನಧನದ ಖಜಾನೆ ತಿಕ್ಕೊಂದುಂಡು ಪಂಡ ಅಪಾರ ಖುಷಿ ಟುಪ್ಪೊಡತ್ತೆ. ಏತು ಹೃದಯ ಶುದ್ಧ ಆದುಪ್ಪುನು ಅಪಗ ಬೇತಕಲೆಲ್ಲ ಶುದ್ಧವಾದ ಮಲ್ಪೊಲಿ. ಯೋಗದ ಸ್ಥಿತಿರ್ದೆ ಹೃದಯದ ಶುದ್ಧ ಆದುಪ್ಪುನು. ಎಂಕುಲು ಜೋಕುಲು ಯೋಗಿಯಾದ ಮಲ್ಪುನಂಚಿನ ನಶೆ ಇಪ್ಪೊಡು. ಒಂಜಿ ವೇಳೆ ದೇಹದ ಮಿತ್ತು ಮೋಹ ಇತ್ತಂಡ ದೇಹಾಭಿಮಾನ ಇತ್ತಂಡ ತೆರಿಯೊನ್ಲೆ ಎಂಕುಲ ಅವಸ್ಥೆ ಮಸ್ತ್ ಹೆಚ್ಚಾದುಂಡು ಪಂಡು. ದೇಹಿ ಅಭಿಮಾನಿ ಜೋಕುಲೆ ಸತ್ಯ ಡೈಮಂಡ್ ಆಪೇರು. ಒಂಜಿ ವೇಳೆ ಏತು ಸಾಧ್ಯನೋ ದೇಹಿ ಅಭಿಮಾನಿ ಆಪನ ಅಭ್ಯಾಸನು ಮಲ್ಪುಲೆ. ಬಾಬಾನು ನೆನಪು ಮಲ್ಪುಲೆ. ಬಾಬಾ ಪನ್ಪುನ ಅಕ್ಷರ ಮಾತೆರ್ದಲ ಮಸ್ತ್ ಮಧುರವಾದುಂಡು. ಬಾಬಾ ಮಸ್ತ್ ಪ್ರೀತಿರ್ದು ತನ್ನ ರೆಪ್ಪೆದ ಮಿತ್ತು ಕುಲ್ಲಾಂದು ಜೊತೆಟ್ ಲೆತೊಂದು ಪೋಪೇರು. ಇಂಚಿನ ಬಾಬಾನ ನೆನಪುದ ನಶೆಟ್ ಪುಡಿ ಪುಡಿಯಾದ ಬುಡ್ಪೊಡು ಬುಡೋಡು. ಬಾಬಾನ ನೆನಪು ಮಲ್ತೊಂದು ಮಲ್ತೊಂದು ಖುಷಿಟ್ ಶೀತಲಾದ ಬುಡ್ಪೇರು. ಎಂಚ ಬಾಬಾ ಅಪಕಾರಿನ ಮಿತ್ತಲ ಉಪಕಾರನು ಮಲ್ಪೇರು. ಎಂಕುಲ ಸಹ ಫಾಲೋ ಫಾದರ್ ಮಲ್ಪೊಡು, ಸುಖದಾಯಿ ಆವಡು. ಎಂಕುಲು ಜೋಕುಲಿತ್ತೆ ಡ್ರಾಮದ ರಹಸ್ಯ ಸಹ ತೆರಿಯೊಂದ. ಬಾಬಾ ನಮ್ ಎಂಕ್ಲೆನು ನಿರಾಕಾರಿ ಆಕಾರಿ ಅಂಚನೆ ಸಾಕಾರಿ ಪ್ರಪಂಚದ ಮಾತಾ ಸಮಾಚಾರನು ತೆರಿಪವ. ಆತ್ಮ ಪನ್ಪುನು ಇತ್ತೆ ಎಂಕುಲು ಪುರುಷಾರ್ಥನು ಮಲ್ತೊಂದುಲ್ಲ ಹೊಸ ಪ್ರಪಂಚಗೂ ಪಾಯರೆಗೋಸ್ಕರ. ಎಂಕುಲು ಸ್ವರ್ಗಗೂ ಪಾಯರೆಗೋಸ್ಕರ ಯೋಗ್ಯರು ಅವಶ್ಯವಾದ ಆಪ. ತನ್ನ ಅಂಚನೆ ಬೇತೆಕಲ ಕಲ್ಯಾಣನು ಮಲ್ಪೊಡು ಎಡ್ಡ ವಿಷಯ. ಬಾಬಾ ಮಧುರವಾಯನ ಜೋಕುಲೆಗ್ ತೆರಿಪವೇರು. ಬಾಬಾ ದುಃಖಹರ್ತ ಸುಖಕರ್ತ ಆದುಲ್ಲೇರು. ಎಂಕುಲು ಜೋಕುಲು ಸಹ ಮಾತೆರೆಗ್ಲ ಸುಖನು ಕೊರಡು. ಬಾಬನ ರೈಟ್ ಹ್ಯಾಂಡ್ ಆವಡು. ಇಂಚಿನ ಜೋಕುಲೆ ಬಾಬಾಗ ಪ್ರಿಯಾದುಪ್ಪೇರು. ಶುಭ ಕಾರ್ಯನು ಬಲಗೈರ್ದು ಮಲ್ಪೊಡಾಪುಂಡು. ಐದವರ ಬಾಬಾ ತೆರಿಪವೇರು ಪ್ರತಿಯೊಂಜಿ ಪಾತೆರಡು ರೈಟ್ ಎಸ್ ಆವಡು. ಒರಿ ಬಾಬನ್ ನೆನಪು ಮಲ್ಪೊಡು. ಐದು ಬೊಕ್ಕ ಅಂತ್ಯಮತಿ ಸೋಗತಿಯಾದ ಬುಡ್ಪುಡು. ಈ ಪರತ್ ಪ್ರಪಂಚದ ಮಿತ್ತು ಮಮತೆಯನ್ನು ದೆಪ್ಪೊಡವು. ಇಂದು ಅಂತೂ ಸ್ಮಶಾನವಾದುಂಡು. ಕಾರ್ಯ ವ್ಯವಹಾರನು ಮಲ್ತೊಂದು ಜೋಕುಲ ಇಂಚಿನ ಚಿಂತನೆಡು ಸೈತುಂಡ ನಿಕ್ಲೆ ನಿಕುಲು ಹಾಳು ಮಲ್ತು ಬಿಡ್ಪಾರು. ಶಿವಬಾಬನು ನೆನಪು ಮಲ್ಪು ನಿರ್ದವರ ನಿಕುಲು ಮಸ್ತು ಉನ್ನತಿಯನ್ನು ಪಡೆಪಾರು. ದೇಹ ಅಭಿಮಾನು ಬರ್ಪು ನಿರ್ದವರ ಹಾಳಾದ ಬಿಡ್ಪಾರು. ದೇಹಿ ಅಭಿಮಾನಿ ಆಪು ನಿರ್ದವರ ಉನ್ನತಿ ಆಪುಂಡು. ಧನಲ ಪಂಡ ಕಾಸುದಲ ಸಹ ಮಸ್ತ್ ಲೋಭನು ದೀವರ ಬಲ್ಲಿ. ಐತ ಚಿಂತೆಡೆ ಶಿವಬಾಬನು ಮರೆತು ಪೋಪರ. ಬಾಬಾ ತೂಪೆರು ಮಾತೆಲ್ಲ ಬಾಬಾಗ ಅರ್ಪಣೆ ಮಲ್ತಿ ಬೊಕ್ಕ ನಮ್ಮ ಶ್ರೀಮತದ ಲೆಕ್ಕ ಓಡೆ ಮುಟ್ಟ ನಡಪರು. ಪ್ರಾರಂಭಡು ಬಾಬಾ ಟ್ರಸ್ಟಿಯಾದ ತೊಜ್ಪದಿರತ್ತೆ. ಮಾತೆಲ್ಲ ಈಶ್ವರನ ಅರ್ಪಣೆ ಮಲ್ತದು ಸ್ವಯಂ ಟ್ರಸ್ಟಿಯಾದ ಬಿಡ್ತೇರು. ಆತೆ ಈಶ್ವರನ ಕಾರ್ಯೋಡೆ ಉಪಯೋಗ ಮಲ್ಪುರತ್ತೆ. ವಿಘ್ನೊಲೆಗ್ ಏಪಲ ಪೋಡಿರಬಲ್ಲಿ. ಓಡೆ ಮುಟ್ಟ ಸಾಧ್ಯನೋ ಸರ್ವಿಸ್ಡ್ ನಿಕಲ್ನ ಮಾತೆಲ್ಲ ಸಫಲ ಮಲ್ಪೊಡು. ಈಶ್ವರನಗ್ ಅರ್ಪಣೆ ಮಲ್ತದು ಟ್ರಸ್ಟಿಯಾದುಪ್ಪೊಡು. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತಾ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಬಾಬಾ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಅಂಚನೆ ಆತ್ಮಿಕ ಬಾಬಾಗ್ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಅವ್ಯಕ್ತ ಮಹಾವಾಕ್ಯ 1977. ಮಾತೆರ್ಲ ಶಬ್ದರ್ದು ದೂರ ನಿಕ್ಲೆನ ಶಾಂತ ಸ್ವರೂಪ ಸ್ಥಿತಿಟ್ ಸ್ಥಿತಾಪನಂಚಿನ ಅನುಭವ ಮಸ್ತ್ ಸಮಯ ಮಲ್ತೊಂದುಲ್ಲರ. ಶಬ್ದಡು ಬರ್ಪುನಂಚಿನ ಅನುಭವ ಜಾಸ್ತಿ ಮಲ್ಪರ ಅತ್ತಂಡ ಶಬ್ದರ್ದು ದೂರ ಪೋಪುನಂಚಿನ ಅನುಭವ ಜಾಸ್ತಿ ಸಮಯ ಮಲ್ಪಲಿಯ. ಏತ್ ಕಡೇತ ಸ್ಟೇಜ್ ಅತ್ತಂಡ ಕರ್ಮಾತೀತ ಸ್ಥಿತಿ ಕೈತಲು ಬರೊಂದು ಪೋಪುಂಡು ಆತೇ ಶಬ್ದರ್ದು ದೂರ ಶಾಂತ ಸ್ವರೂಪ ಸ್ಥಿತಿ ಅಧಿಕ ಪ್ರಿಯ ಆಪುಂಡು. ಈ ಸ್ಥಿತಿಟ್ ಸದಾ ಅತೀಂದ್ರಿಯ ಸುಖದ ಅನುಭೂತಿ ಇಪ್ಪೊಡು. ಈ ಅತೀಂದ್ರಿಯ ಸುಖಮಯ ಸ್ಥಿತಿತ ಮುಖಾಂತರ ಮಸ್ತ್ ಆತ್ಮನು ಸಹಜವಾದ ಆಹ್ವಾನ ಮಲ್ಪೊಲಿ. ಈ ಶಕ್ತಿಶಾಲಿ ಸ್ಥಿತಿ ವಿಶ್ವ ಕಲ್ಯಾಣಕಾರಿ ಸ್ಥಿತಿ ಪಂದು ಪನ್ಪೆರ್. ಎಂಚ ಇತ್ಯದ ವಿಜ್ಞಾನದ ಸಾಧನದ ಮುಖಾಂತರ ಮಾತಾ ವಸ್ತುಲು ಕೈತಲ್ದ ಅನುಭವ ಹೊಂದುಪ್ಪುಂಡು. ದೂರದ ಶಬ್ದ ಟೆಲಿಫೋನ್ದ ಸಾಧನದ ಮುಖಾಂತರ ಕೈತಲ್ ಕೇನ್ನೆಟ್ಟು ಬರ್ಪುಂಡು. ಟಿವಿ ದೂರದರ್ಶನದ ಮುಖಾಂತರ ದೂರಡುಪ್ಪುನ ದೃಶ್ಯ ಕೈತಳ್ಳು ತೋಜಿದು ಬರ್ಪುಂಡು. ಇಂದೆತ್ತಲೆಕನೆ ಸೈಲೆನ್ಸ್ ದ ಸ್ಟೇಜಿದ ಮುಖಾಂತರ ಏತೇ ದೂರೊಪ್ಪುನಂಚಿನ ಆತ್ಮಲೆಗ್ ಸಂದೇಶನು ಮುಟ್ಟವಲಿ. ಅಕುಲು ಇಂಚಿನ ಅನುಭವನು ಮಲ್ಪೇರು ಎಂಚ ಸಾಕಾರಡು ಎದುರುಡು ಎರುಗಾಂಡಲ ಸಂದೇಶನು ಕೊರ್ತೆ ದೂರಡು ಕುಲ್ದಿತ್ತಿಂಡಲ ನಿಕುಲು ಶ್ರೇಷ್ಠ ಆತ್ಮದ ದರ್ಶನ ಅಂಚಿನೆ ಪ್ರಭುನ ಚರಿತ್ರೆದ ದೃಶ್ಯ ಇಂಚಿನ ಅನುಭವ ಮಲ್ಪೇರು ಎಂಚ ಎದುರುಡು ತೂವೊಂದು ಪಂದು ಸಂಕಲ್ಪದ ಮುಖಾಂತರ ತೋಜಿದು ಬರ್ಪುಂಡು ಪಂಡ ಶಬ್ದರ್ದು ದೂರ ಸಂಕಲ್ಪದ ಸಿದ್ಧಿದ ಪಾರ್ಟ್ನು ಅಭಿನಯ ಮಲ್ತೊಂದುಲ್ಲರ ಆಂಡ ಈ ಸಿದ್ಧಿದ ವಿಧಿ ಹೆಚ್ಚೆ ಪಂಡ ಹೆಚ್ಚೆ ತಮ್ಮ ಶಾಂತ ಸ್ವರೂಪಡು ಸ್ಥಿತ ಆದುಪ್ಪೊಡು ಆ ಕಾರಣ ಪನ್ಪೇರು ಸೈಲೆನ್ಸ್ ಈಸಿ ಗೋಲ್ಡ್ ಶಾಂತಿಯೇ ಬಂಗಾರವಾದುಂಡು ಇಂದೇನೇ ಗೋಲ್ಡನ್ ಸ್ಥಿತಿ ಪಂದು ಪನ್ಪೇರು ಈ ಸ್ಥಿತಿಟ್ ಸ್ಥಿತಾಪನೆರ್ದವರ ಕಡಿಮೆ ಖರ್ಚು ಹೆಚ್ಚಿದ ಪ್ರಾಪ್ತಿಯ ಆಪುಂಡ ಸಮಯರೂಪಿ ಖಜಾನೆ ಶಕ್ತಿದ ಖಜಾನೆ ಅಂಚನೆ ಸ್ಥೂಲ ಖಜಾನೆ ಮಾತೆಟ್ಲ ಕಡಿಮೆ ಖರ್ಚು ಹೆಚ್ಚಿದ ಪ್ರಾಪ್ತಿಯಾದ ಉಡ್ಪುಂಡು ಇಂದೆಗೋಸ್ಕರ ಒಂಜಿ ಶಬ್ದ ನೆನಪುಡ್ದಿವೋಡು ಅವು ಒವ್ವಾದುಂಡು ಪಂಡ ಬ್ಯಾಲೆನ್ಸ್ ಪ್ರತಿ ಕರ್ಮಡು ಪ್ರತಿ ಸಂಕಲ್ಪ ಅಂಚನೆ ಪಾತೆರಡು ಸಂಬಂಧ ಅಂಚನೆ ಸಂಪರ್ಕಡು ಬ್ಯಾಲೆನ್ಸ್ ಉಪ್ಪೋಡು ಅಂಚ ಅಂದು ಪಾತೆರ ಕರ್ಮ ಸಂಕಲ್ಪ ಸಂಬಂಧ ಅತ್ತಂಡ ಸಂಪರ್ಕ ಸಾಧಾರಣ ಉಪ್ಪುನ ಬದಲಾದ ಅಲೌಕಿಕವಾದ ತೋಜಿದು ಬರ್ಪುಂಡು ಅರ್ಥಾತ್ ಚಮತ್ಕಾರಿಯಾದ ತೋಜಿದು ಬರ್ಪುಂಡು ಪ್ರತಿವರಿಯನ್ನ ಬಾಯಿರ್ದಲ ಮನಸ್ಸರ್ದು ಇಂದುವೇ ಶಬ್ದಲು ಬರ್ಪುಂಡು ಇಂದು ಅಂತೂ ಚಮತ್ಕಾರವಾದುಂಡು ಸಮಯದ ಪ್ರಮಾಣ ಸ್ವಯಂನ ಪುರುಷಾರ್ಥದ ಸ್ಪೀಡ್ ಅಂಚನೆ ವಿಘ್ನ ಸೇವೆದ ಸ್ಪೀಡ್ ತೀವ್ರ ಗತಿಯಾದ ಅಪಗ ವಿಶ್ವ ಕಲ್ಯಾಣಿಕಾರ್ಯಲು ಆವಲಿ ವಿಶ್ವದ ಅಧಿಕ ಆತ್ಮಲು ಬಾಬಾ ಅಂಚನೆ ನಿಕುಲು ಇಷ್ಟ ದೇವತೆಯನ್ನು ಪ್ರತ್ಯಕ್ಷತೆದ ಆಹ್ವಾನ ಜಾಸ್ತಿ ಮಲ್ತೊಂದುಲ್ಲೇರು ಅಂಚನೆ ಇಷ್ಟದೇವ ಅರ್ನ ಆಹ್ವಾನನು ಕಡಿಮೆ ಮಲ್ತೊಂದುಲ್ಲರ ಇಂದೆತ ಕಾರಣದಾದುಂಡು ತಮ್ಮ ಹದ್ದುದ ಸ್ವಭಾವ ಸಂಸ್ಕಾರದ ಪ್ರವೃತ್ತಿಡು ಮಸ್ತ್ ಸಮಯ ಉಪಯೋಗ ಮಲ್ತೊಂದುಲ್ಲಾರು ಎಂಚ ಅಜ್ಞಾನಿ ಆತ್ಮಲು ಜ್ಞಾನವನ್ನು ಕೇಂದ್ರಗ್ ಸಮಯ ಇಜ್ಜಿ ಐತ ಲೆಕ್ಕನೆ ಮಸ್ತ್ ಬ್ರಾಹ್ಮಣರೆಗ್ಲ ಸಹ ಈ ಶಕ್ತಿಶಾಲಿಯೈನ ಸ್ಟೇಜಿದ ಸ್ಥಿತಿ ತುಪ್ಪುನೆಕ್ ಸಮಯ ತಿಕ್ಕುಜಿ ಆ ಕಾರಣ ಇತ್ತೆ ಜ್ವಾಲಾರೂಪ ಅವಶ್ಯವಾದುಂಡು ಬಾಪ್ತಾದರೆ ಪ್ರತಿಯೊರಿಯನಲ ಪ್ರವೃತ್ತಿನ ತೂದು ತೆಲ್ತೊಂದುಲ್ಲೇರು ಎಂಚ ಟೂ ಟೂ ಮಚ್ ಬ್ಯುಸಿಯಾದ ಬುಡ್ತೇರು ಮಸ್ತ್ ಬ್ಯುಸಿ ಆದುರ್ಲಿರತ್ತೆ ವಾಸ್ತವಿಕತೆ ಸ್ಟೇಜ್ಡ್ ಸದಾ ಫ್ರೀ ಆದುಪ್ಪರು ಸಿದ್ಧಿಲ ಸಹ ಉಪ್ಪುಂಡು ಅಂಚನೆ ಫ್ರೀ ಆದುಪ್ಪರ ಎಂಚ ವಿಜ್ಞಾನದ ಸಾಧನೆ ಧರಣಿಡು ಕೊಲ್ಲುನ ಬಾಹ್ಯಾಕಾಶಡು ಪೋದುಪ್ಪುನಂಚಿನ ಯಂತ್ರನು ಕಂಟ್ರೋಲ್ ಮಲ್ಪೊಲಿ ಎಂಚ ಬೋಡು ಓಡೆ ಬೋಡು ಅಲ್ಪ ಮೋಲ್ಡ್ ಮಲ್ಪೊಲಿ ಸೈಲೆನ್ಸ್ದ ಶಕ್ತಿ ಸ್ವರೂಪ ಈ ಸಾಕಾರ ಸೃಷ್ಟಿಡು ಶ್ರೇಷ್ಠ ಸಂಕಲ್ಪದ ಆಧಾರಡು ವಾ ಸೇವೆನು ಬೋಡಾಂಡಲ ವಾ ಆತ್ಮದ ಸೇವೆನು ಮಲ್ಪರೆಗ್ಲ ಸಾಧ್ಯ ಇಜ್ಜೆ ಆಂಡ ಸುರುಕು ತಮ್ಮ ತಮ್ಮ ಪ್ರವೃತ್ತಿಡು ಭಿನ್ನ ಅರ್ಥಾತ್ ಉಪರಂ ಆದುಪೋಡು ಓ ಮಾತಾ ಖಜಾನೆಯನ್ನು ತೆರಿಪದೆ ಐನು ಸ್ವಯಂ ಪ್ರತಿ ಅತ್ತು ವಿಶ್ವ ಕಲ್ಯಾಣದ ಪ್ರತಿ ಉಪಯೋಗ ಮಲ್ಪೊಡು ತೆರಿಂಡೆ ಇತ್ತೆ ಎಂಚಿನ ಮಲ್ಪೊಡು ಪಂಡು ಶಬ್ದದ ಮುಖಾಂತರ ಸರ್ವಿಸ್ ಸ್ಥೂಲ ಸಾಧನದ ಮುಖಾಂತರ ಸರ್ವಿಸ್ ಅಂಚನೆ ಶಬ್ದರ್ದು ದೂರ ಸೂಕ್ಷ್ಮ ಸಾಧನದ ಸಂಕಲ್ಪದ ಶ್ರೇಷ್ಠತೆ ಸಂಕಲ್ಪ ಶಕ್ತಿದ ಮುಖಾಂತರ ಸರ್ವಿಸ್ದ ಬ್ಯಾಲೆನ್ಸ್ ಪ್ರತ್ಯಕ್ಷ ರೂಪಡು ಮಲ್ತು ತೊಜ್ಪಲೆ ಅಪಗ ವಿನಾಶದ ಡಂಗುರ ಬಾರಿಸವಿರು ತೆರಿಂಡೆ ಪ್ಲಾನ್ಸ್ ಅಂತೂ ಮಸ್ತ್ ಮಲ್ತೊಂದುಲ್ಲರ ಬಾಪ್ತಾದರ್ಲ ಸಹ ಪ್ಲಾನ್ಸ್ನನ್ನು ತೆರಿಪಾಂದುಲ್ಲೇರು ಪಂಡ ಯೋಜನೆ ಬ್ಯಾಲೆನ್ಸ್ ಸರಿಯಾದ ಇಜ್ಜಂದೆಪ್ಪುನ ಕಾರಣ ಪರಿಶ್ರಮ ಜಾಸ್ತಿ ಮಲ್ಪೊಡಾಪುಂಡು ವಿಶೇಷ ಕಾರ್ಯದ ಬೊಕ್ಕ ವಿಶೇಷ ರೆಸ್ಟ್ನು ದೆತೊಣದುಲ್ಲರತ್ತೆ ಫೈನಲ್ ಪ್ಲಾನ್ ಅಲ್ಪ ಅಥಕ್ತನದ ಅನುಭವ ಮಲ್ಪೇರು ಎಡ್ಡ ವಿಷಯ ಇಂಚಿನ ಸರ್ವಶಕ್ತಿನ ವಿಶ್ವ ಕಲ್ಯಾಣದ ಪ್ರತಿ ಕಾರ್ಯದು ಉಪಯೋಗಿಸಿನ ಅಂಚಿನ ಸಂಕಲ್ಪದ ಸಿದ್ಧಿ ಸ್ವರೂಪ ಸ್ವಯಂನ ಪ್ರವೃತ್ತಿರ್ದು ಸ್ವತಂತ್ರ ಸದಾ ಶಾಂತ ಅಂಚನೆ ಶಕ್ತಿ ಸ್ವರೂಪ ಸ್ಥಿತಿ ಸ್ಥಿತಾಪನಂಚಿನ ಸರ್ವಶ್ರೇಷ್ಠ ಆತ್ಮಲಿಗೆ ಬಾಪ್ತಾದರಣ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ವರದಾನ ಶಾಂತಿದ ಶಕ್ತಿದ ಮುಖಾಂತರ ಹೊಸ ಸೃಷ್ಟಿದ ಸ್ಥಾಪನೆ ನಿಮಿತ್ತಾಪನಂಚಿನ ಕ್ಲೇ ಮಾಸ್ಟರ್ ಶಾಂತಿ ದೇವ ಭವ. ಶಾಂತಿದ ಶಕ್ತಿನ ಜಮಾ ಮಲ್ಪೆರಗ್ ಈ ಶರೀರದ್ದು ಭಿನ್ನ ಅಶರೀರಿ ಆವಡು. ಈ ಶಾಂತಿದ ಶಕ್ತಿ ಮಸ್ತ್ ಮಹಾನ್ ಶಕ್ತಿಯಾದುಂಡು ಇಂದೆರ್ದು ಹೊಸ ಸೃಷ್ಟಿದ ಸ್ಥಾಪನೆ ಆಪುಂಡು. ಅಂಚಾಂದು ಶಬ್ದರ್ದು ಭಿನ್ನ ಶಾಂತಿ ರೂಪದ ಸ್ಥಿತಿ ಸ್ಥಿತಾಪೆರು ಅಕುಲೆಯ ಸ್ಥಾಪನೆದ ಕಾರ್ಯಡು ಮಲ್ಪೆರೆಗು ಸಾಧ್ಯ. ಆ ಕಾರಣ ಶಾಂತಿ ದೇವ ಅರ್ಥಾತ್ ಶಾಂತಿ ಸ್ವರೂಪರಾದ ಅಶಾಂತ ಆತ್ಮಲಿಗೆ ಶಾಂತಿದ ಕಿರಣ ಕೊರ್ಲಿ, ವಿಶೇಷ ಶಾಂತಿದ ಶಕ್ತಿನ ಜಾಸ್ತಿ ಮಲ್ತೊನ್ಲಿ. ಇಂದು ಮಾತೆರ್ದುಲ ಮಲ್ಲರ್ದುಲ ಮಲ್ಲ ಮಹಾದಾನವಾದುಂಡು. ಇಂದುವೇ ಮಾತೆರ್ದುಲ ಪ್ರಿಯ ಅಂಚೆನೆ ಶಕ್ತಿಶಾಲಿ ವಸ್ತುವಾದುಂಡು. ಸ್ಲೋಗನ್: ಪ್ರತಿ ಆತ್ಮ ಅತ್ತಂಡ ಪ್ರಕೃತಿದ ಪ್ರತಿ ಶುಭ ಭಾವನೆಯನ್ನು ದೀಪನನೆ ವಿಶ್ವ ಕಲ್ಯಾಣಕಾರಿ ಆಪನಾದುಂಡು. ಅಚ್ಚ, ಓಂ ಶಾಂತಿ.